ದೇವರೇ ಯಾನ್ಕೆ ನೀನು ಒಂಜಿ ಬೊಲ್ದು ಕುಜಲ್ ಪಾಪ ಈ ಬಾಲೆ ಬೋದು ನಾಲೈದು ಕುಜಲ್ ಕಂತಿಡು ಅಮ್ಮ ನಕುಲು ನಿಕಲ್ನ ಅಕ್ಕ ನಕುಲು ನಿಕಲ್ನ ಮೆಗ್ದಿ ನಕುಲು ನಿಕಲ್ನ ಚಿಕ್ಕಮ್ಮ ನಕುಲು ನಿಕಲ್ನ ದೊಡ್ಡಮ್ಮ ನಕುಲು ಜೋಕುಲಾಯರು ಅಂದತೆ ಚಿಲಿಂಬಿದ ಅಡ್ಡೆ ತೀವುದ ಚಟ್ನಿ ಭಾನುಮತಿ ಲಲಿತಾ ಆಶಾ ಪ್ರೇಮ ಸುಲೋಚನಾ ಸುಮಾರು ಜನ ಒಲ್ಲೇರು ಬಲೆ ಬಲೆ ಬೇಗ ಬಲೆ ಯಾನ್ ಮೊಗಲಿಡ ಚೇರ್ ಕನಲೆ ಬಂಡೆ ಚೇರಿಡು ಕುಲ್ಲೇರಿ ಬಂಡೆನೆ ಇಜ್ಜತೆ ಅಯ್ಯೋ ದೇವರೇ ಎಂಚಿನ ಆಟಿ ಕಳಂಚ ಅನ್ನೋದೊಂದು ಸಂಪ್ರದಾಯ ಅದು ಹಿಂದಿನಿಂದಲೂ ಬರ್ತಾ ಇದ್ದದ್ದು ಈಗ ಸ್ವಲ್ಪ ಕಡಿಮೆ ಆಗಿದೆ ಅತ್ತು ಯಾನು ದೀತಿನ ಪೂರ ಐಟಮ್ ಚಲ್ಲ ಬಿಲಿ ಮಲ್ತ ಮಾಡಿಯರು ಓಕೆ ಅವು ರೋಸ್ ಮಾತ್ರ ಉಂಡತಿ ರೋಜಾ ಹೂವು ಮಾತ್ರ ಬಾರ್ದು ಪೋಡ 10 ಜನನೇ ಕೆಟಾಕ್ ಮಲ್ತೇರೆ ಮಾತೆರೆ ಗ್ಲಾಸಲ್ ಮೇಲೆ ಯಾನ ನಿಕ್ಲೇನ ಮೋಕೆದ ಪ್ರಿಯಾಂಕಾ ಸಂತೋಷ್ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ತುಡರದ ಬೊಲ್ಪು ಇನಿ ಯಾನ ನಿಕ್ಲೇನ ಒಡೆಗೆಲೆ ತಂದು ಬೈದೆ ಅಂದ ಕೇಂಡ ಶ್ರೀ ಕಾಳಿಕಾಂಬಾ ಭಜನಾ ಮಂದಿರ ಪುತ್ತೂರು ಒಂದು ಉಡುಪಿ ಪುತ್ತೂರು ಅಡೆಗೆ ನಿಗಲೆಂದೆ ತಂದು ಬೈದೆ ಏನೇ ಕಿಡೆಗೆ ಅನ್ ಬೈದೆ ಅಂತ ಪನ್ನಡ ಇತ್ತೆ ಆಟಿ ತಿಂಗೋಲ್ ನಡ ತಂದುಂಡು ಅಂಚದ ಮುಲ್ಪದ ಶ್ರೀ ಕಾಳಿಕಾಂಬಾ ಭಜನಾ ಮಹಿಳಾ ಮಂಡಳಿದಗಲು ಆಟಿಡೊಂಜಿ ದಿನ ಪನ್ಪಿನಂಚಿ ದಿನ ಪೊರ್ಲುದ ಕಾರ್ಯಕ್ರಮನ ಅಟ್ಟಣೆ ಮಲ್ತಿದ್ದೀರಿ ಮುಂದಕ್ಕೆ ಏನು ಪೋಯಿನ ವರ್ಷಲ ಬತ್ತಿತ್ತೆ ಏನೊಂಜಿ ನಿರೂಪಣೆಗೆ ಬೋಡದು ಗೌಜಿದ ಗೊಬ್ಬುಲೇನು ಮಲ್ಪುಲೆ ಅಂದು ಏನನ್ನ ನಿರೂಪಣೆಗೆ ಪೊಯ್ಸಲಲ್ಲ ಲೆತ್ತಿತ್ತೇರು ಅಂಚೆನೆ ಅವೇ ಒಂಜಿ ಮೋಕೆನ ಒಂದು ಈ ಬಾರಿಲ ಏನನ್ನ ಆಟಿಡೊಂಜಿ ದಿನದ ಕಾರ್ಯಕ್ರಮ ನಿರೂಪಣೆಗೆ ಗೊಬ್ಬುದ ಕಾರ್ಯಕ್ರಮನ ನಿರೂಪಣೆಗೆ ಏನಲ್ಲ ಲೇದೇರು ಅಂಚದ ಯಾನ್ ಇಡೆಗೆ ಬೈದೆ ಇತ್ತೆ ಯಾನ್ ಅಡೆಗೆ ಪೋಂದುಲೆ ಮುಲ್ಪಾಪಿನಂಚಿತ್ತಿನ ಮಾತ ಗೊಬ್ಬು ಯಾನಿ ವಾವ ನಮನಿದ ಗೊಬ್ಬುಲೇನು ಗೊಬ್ಬದೆ ಅಂಚೆನೆ ಒಂಜಿ ರಡ್ಡು ಮೂಜಿ ವಿಡಿಯೋ ತುಣುಕು ಮೊಗಲು ಪಂಡ ಸಭಾ ಕಾರ್ಯಕ್ರಮ ಒಂದಿತ್ತು ಐತಲ್ ಒಂಜಿ ರಡ್ಡು ಮೂಜಿ ತುಣುಕು ವಿಡಿಯೋನ್ ಪಾಡ್ದೆ ನಿಕುಲು ತೂಲೆ ಎಂಜಾಯ್ ಮಲ್ಪಲೆ ಅಂದಕ್ಕೇನೊಂದುಲೆ ಬನ್ನಿ ಇತ್ತೆ ತೂವಲೆ ನಿಗಲು ಯಾನು ಉಲೈ ಪೋನಗನೆ ಸಭಾ ಕಾರ್ಯಕ್ರಮ ಶುರುವಾದಿತ್ತಂಡು ಅಂಚಾದ ಯಾನು ಸುರುಕಾದ ಮುಲ್ಪದ ದೇವರಿಗೆ ಕೈ ಮುಗಿದು ಬೊಕ್ಕ ಸಭಾ ಕಾರ್ಯಕ್ರಮಕ್ಕೆ ಯಾನ್ ಪೋದು ಸೇರೊಂಡೆ ತೂವಲಿ ದೇವರನ ಒಂಜಿ ಮೂರ್ತಿ ಆ ಮೂರ್ತಿ ಡುಪ್ಪುನಂಚಿತಿನ ಒಂಜಿ ಕಲೆನ ನಿಕಲು ತೂವಲಿ ಬಾರಿ ಶೋಕುದ ದೇವರನ ಮೂರ್ತಿ ಆತವನಗ ವಿಶ್ವ ಬ್ರಾಹ್ಮಣ ಸಮಾಜಗೂ ಸೇರಿನಂಚಿತ್ತಿನ ಒಂಜಿ ಸಾಧಕಿ ಬಂದೆ ಪನೊಲಿ ಮೇರೆನು ಪ್ರತಿಮಾ ಜಯಪ್ರಕಾಶ್ ಆಚಾರ್ಯ ಮೇರೆಗೂ ಸನ್ಮಾನ ನಡತೊಂದಿತ್ತಂಡು ಅವೆಲ್ಲ ಎಂಕು ತುವೆರೆ ಭಾರಿ ಖುಷಿಯಾಡು ಮಸ್ತ್ ಕ್ಷೇತ್ರೋಡು ಸಾಧನೆಯನ್ನು ಮಲ್ತಿದ್ದೇರು ಅಂಚೆನೆ ವಿಶ್ವ ಬ್ರಾಹ್ಮಣ್ಯರು ಮಲ್ಪುನಂಚಿತ್ತಿನ ಕೆಲಸದಾದೊಂಡ ಬಂಗಾರದ ಕೆಲಸ ಮಲ್ಪುನ ಒಂಜಿ ಟೈಮ್ಡ್ ಅಗಲಿಗೆ ಆಪಿನಂಚಿತ್ತಿನ ತೊಂದರೆದ ಬಗ್ಗೆ ಎಲ್ಲ ಮೇರು ಒಂಜಿ ಸ್ಟಡೀಸ್ ಪೂರ ಮಲ್ತದು ಆರೆಗ್ ಪ್ರಶಸ್ತಿ ಮಾತ ಸಿಕ್ಕದುಂಡಾಯ್ತು ಅಂಚದ ಆರೆಗ್ ಸನ್ಮಾನ ಮಲ್ತೊಂದಿತ್ತೇರು ಎಂಕ್ ಭಾರಿ ಖುಷಿಯಾಂಡು ಅಂಚನೆ ಶಾಲೆ ಪೋಪಿನಂಚಿತ್ತಿನ ವಿದ್ಯಾರ್ಥಿಗಳಿಗೆ ನೋಟ್ ಬುಕ್ ವಿತರಣಾ ಕಾರ್ಯಕ್ರಮ ನೆರವೇರಿಕೆ ಆವೊಂದಿತ್ತಂಡು ಆತ್ ಪೊರ್ತವನಗ ಗೌಜಿದ ಗೊಬ್ಬು ಶುರುವಾಂಡು ತೂಲಿ ನಿಕಲ್ನ ಒಂಜಿ ಅರ್ಧ ಗಂಟೆ ಇಜ್ಜಿಡ 3/4 ಗಂಟೆದ ಪೊರ್ತುನು ಎಂಕು ಕೊರಡು ಪಂಡದ ಯಾ ನಿಕ್ಲೆಡ ವಿನಯ ಮಲ್ತೊಂದುಲೆ ಓಕೆನಾ ಪೂರ ರೆಡಿ ಇಲ್ಲಾರ ಗೊಬ್ಬರಿಗೆ ಎಸ್ ನಾನವರ ಮಾತೆರಿಗೆಲ್ಲ ಸೊಲ್ಮೇಲೆ ಅಂದ ಪನೊಂದು ಯಾನ ನಿಕ್ಲೆನ ಮೋಕೆದ ಪ್ರಿಯಾಂಕಾ ಸಂತೋಷ್ ಆಟಿಡೊಂಜಿ ದಿನದ ಗೊಬ್ಬುಲೇನು ಈ ಒಂಜಿ ವೇದಿಕೆಡು ಗೊಬ್ಬಾರಿಗೆ ಯಾನ ನಿಕ್ಲೆನ ದುಂಬಗ ಬೈದೆ ಎಂಕ ನಿಕಲೆನ ಸಂಪೂರ್ಣ ಸಹಕಾರ ಕೊರಡು ಪಂಡದ ಯಾ ನಿಕ್ಲೆಡ ವಿನಯ ಮಲ್ತೊಂದು ಸುರೂಕಾದ ಜೋಕುಲು ಬರೋಡು ಗೊಬ್ಬೆರೆಗೆ ಬೊಕೊಂಜಿ ವಿಷಯ ದಾದಂದು ಕೇಂಡ ಆಟಿಡೊಂಜಿ ದಿನ ದಾಂಡಿ ನಮ್ಮ ಗೊಬ್ಬುಲು ದಾದಂದು ಪಂಡ ಅವು ಫನ್ನಿ ಗೇಮ್ಸ್ ನಮ್ಮ ಗೊಬ್ಬುಜ ಮಡ್ಲು ಮುಡೆವನಾದು ಪಡು ಅತಡ ಚೆನ್ನಮಣೆ ಅಂಚಿನ ಪುರ ಗೊಬ್ಬುಲೇನು ಗೊಬ್ಬರು ಅಂಡ ನಮಕ್ ದೇವೇರ್ನ ಸನ್ನಿಧಾನದ ಎದುರುಡ್ದಾವರ ಗೊಬ್ಬುನ ಇಡ್ದಾವರ ಜಾಗದ ಒಂಜಿ ಅಭಾವ ಉಪ್ಪುನ ಇಡ್ದಾವರ ಅವು ಪೂರ ಗೊಬ್ಬುಲೇನು ಮುಲ್ಪ ಗೊಬ್ಬೆರೆಗ ಒಂದು ಎಸ್ ಸೊ ಆಲ್ಮೋಸ್ಟ್ ಮಾತ ಕಡೆ ಇಟ್ಲ ಗೊಬ್ಬುನೇ ಯಾನು ಮುಲ್ಲ ಗೊಬ್ಬ ಒಂದುಲೆ ಅವು ದಾದಂದು ಪಂಡ ಕೆಲವು ವಸ್ತುಲೇನು ಕಂಡ್ರೆ ಬಂದ್ಪೆ ಅವೇನಿಗೆ ರಪ್ಪ ಬೋದು ಕನ್ನೋಡು ಓಕೆನಾ ಎಂಕ್ ಬೋಡುಪ್ಪುನ ವಸ್ತು ಹೇರ್ ಕ್ಲಿಪ್ ಬೋರ್ಡ್ ಎಂಕ್ ಕ್ಲಿಪ್ ಪೂದಿಪ್ಪಿನ ಕ್ಲಿಪ್ ಎಸ್ ತುಗೈತೆ ಏತು ಜನ ಬರ್ಪೇರಂದು ಏತು ಜನ ಎಲ್ಲರು ಒಂಜಿ ಅಯ್ಯೋ ಒಂಜೇನೆ ಎಸ್ ದೊಡ್ಡನಗಲ್ ನಡೆ ಬೋಲೆ ಅಜ್ಜನಗಲ್ ನಡೆ ಬೋಲೆ ಪಾಪ ದೊಡ್ಡನ ತಂಚಿ ಪುರ ಹೋಯ್ತು ಮಾಡ್ಯಾರ ಅಂದು ಎಸ್ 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 ಓಕೆ ಓಕೆ ಫೈನಲ್ಸ್ ಎಂಕ್ ಒಂಜಿ ಬೊಲ್ದು ಕುಜಲ್ ಬೋರ್ಡು ಕಣ್ಣಿತುಕ ಬೊಲ್ದು ಕುಜಲ್ ಮೆಲ್ಲ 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 ಎಸ್ ಎಸ್ ಪಾಪ ದೊಡ್ಡಗೆ ಭಂಗ ಕೊರಿಯರೆ ದೊಡ್ಡಗೆ ಓ ದೇವರೇ ಎಸ್ ಇರ್ಲ ಬಲೆ
ಯಾನ್ಕೆ ನೀನು ಒಂಜಿ ಬೋಲ್ದು ಕುಜಲ್ ಪಾಪ ಈ ಬಾಲೆ ಬೋದು ನಾಲೈದು ಕುಜಲ್ ಕಂತಿಡು ದೊಡ್ಡಡ ಕಾರ್ ಬತ್ತದ ಆಶೀರ್ವಾದಕ್ಕೆ ತರುಡು ಅವೇ ಲೀಲಾ ಸುಂದರ್ ಮೇರು ಈ ಒಂಜಿ ಇನಾಮನು ಕೊರಡು ಪಂಡದ ಯಾನು ಕೇನೊಂದಿಲ್ಲ ಸೆಕೆಂಡ್ ಇದು ಸೆಕೆಂಡ್ ಓಕೆ ಸೊ ಇತ್ತೆ ಜೋಕುಲಿನ ಗೊಬ್ಬ ಆತಂಡು ಇತ್ತೆ ಜವಣಿಯರು ಬರೋಡು ಅಂಜವು ನಗಲ್ ಬರೋಡು ಇತ್ತೆ ವೇದಿಕೆಗೆ ಎಸ್ ಸ್ಟಾರ್ಟ್ ಮಾಡ್ಬೋಗತ್ತೆ ಯೋರ್ ಟೈಮ್ ಸ್ಟಾರ್ಟ್ಸ್ ನಾವ್ ನಂಬರ್ 3 ಮೂಜಿ ನಂಬರ್ ಮೂಜಿ ಮೂಜಿ ಅಲ್ಪ ಅಲ್ಪ ನಿಂತೊಡಂದಿಜ್ಜಿ ನಿಖಿಲ್ ಇವರೆಲ್ಲ ಬತ್ತಲಿ 5 ಐನು ಅಯ್ಯೋ ಅಯ್ಯೋ ಐನು ಓ ಅಂಚಣ್ಣ ಮಲ್ಲೆಜ್ಜಿ ಅಣ್ಣ ಬೇಕನ ಗಲಿಸೆ ಓ ಫೈನಲ್ ಸೌಂಡ್ ಇತ್ತ ಮೊಗಲಿಗೇನ ಮಲ್ಪುಗ ಈ ಒಂಜಿ ಇನಾಮನು ಕೊರೆಗ ವಿಮಲಾ ಜೆ ಸುವರ್ಣ ಯಾನು ಮೆರಡ ಭಿನ್ನಯ ಮಲ್ತೊಂದಲೆ ಪ್ರಥಮ ಒಂದು ಅರೆ ಎಸ್ ಪೊಂಜೋನಗಲು ಹೆಚ್ಚಿನ ಸಂಖ್ಯೆಡಿ ಒಂಜಿ ಗೊಬ್ಬುಡು ನಿಖಲೆ ತೊಡಗಿ ಸಾವುಡು ಪಂಡದ ಯಾನು ಭಿನ್ನಯ ಮಲ್ತೊಂದಲೆ ಐನತ್ತು ಜಾಸ್ತಿ ಪೊಂಜೋನಗಲು ಬರೋಡು ಜಾಸ್ತಿ ನನ್ನಲ್ಲ ಬಲೆ ಎಸ್ ಐತೆ ಗೇಮ್ ರೆಡಿ ಹಾಕೊಂಡು ನಿಖಲ್ನ ಪುಗ್ಗುನು ನಿಖಲ್ ಜಾಗ್ರತೆ ಮಲ್ಪಡು ಯೋರ್ ಟೈಮ್ ಸ್ಟಾರ್ಟ್ಸ್ ನೌ ಜಾಗ್ರತೆ ಓಕೆ ನಿಖಲ್ ಒರಿದಂಡೆ ಉಂತಲೆ ನಿಖಲ್ ಇತ್ತ ಫೈನಲ್ಸ್ ಮಲ್ಪೇನು ಚೂರು ಸೈಡ್ ಪೋಲೆ ಎಸ್ ಇತ್ತೆ ತೂಲೆ ನಿಖಲ್ ಆತಜಿ ಬೇಲೆ ಅಕುಲ್ ರೆಡ್ ಜನದ ಇಟ್ಟು ಪುಗ್ಗ ಪೊಡಿತೆ ನಿಖುಲ್ ಎಸ್ ನಿಖುಲ್ ಸೇವ್ ಮಲ್ಪ್ಲೆ ಜೆಂಚು ಓ ಓಕೆ ಸೊ ಮೇಯರ್ ವಿನ್ನರ್ ಆಯರು ಮಲ್ಲೆಜಿ ಸೊ ಇನಿ ದಿನೋಲ ಅಟಿಲ್ ತಕೊಂಡಿದ್ದು ಅಟಿಲ್ ಮಲ್ತು ಸಾಕಾದು ಇನಿ ನಿಖಲ್ನ ಅಮ್ಮ ನಕಲು ನಿಖಲ್ನ ಅಕ್ಕ ನಕಲು ನಿಖಲ್ನ ಮೆಗ್ದಿ ನಕಲು ನಿಖಲ್ನ ಚಿಕ್ಕಮ್ಮ ನಕಲು ನಿಖಲ್ನ ದೊಡ್ಡಮ್ಮ ನಕಲು ಜೋಕುಲಾಯರು ಅಂದತೆ ಎಸ್ ಬರ ಜೋರೈನ ಕೈ ತಾಟಿ ಕೊರ್ಲೆ ಅದ ಮುಟ್ಟ ಒಂಜಿ ಚೀಟಿ ಗೆಪ್ಪುನ ಗೊಬ್ಬುನು ನಮ್ಮ ಮಹಿಳಾ ಮಂಡಳಿದ ಸದಸ್ಯರು ಆಯೋಜನೆ ಮಲ್ತಿದ್ದರಿಗೆ ಕಾಂಡೆ ಬೇಗ ಲಕ್ಕದ ನಿಕುಲು ಪೂರಗಲ್ಲ ಅಟೀಲು ಮಲ್ತದ ಕನ್ನದರ ಅದೇ ಕೂಡ ಇಡೇಗೆಲ್ಲ ಬಾರಿ ಪೊರ್ಲ ಅದು ಪಿದಡೊಂದ್ಲ ಬೈದರು ಅಂಚದು ಪನಗ ಏರೇರು ಆ ಒಂಜಿ ಖಾದ್ಯನ ತಯಾರಿ ಮಲ್ದಾರ ಅಗಲಿಗೆ ಬೋಡದ ಈ ಒಂಜಿ ಗೊಬ್ಬುಗೆ ಅಂಚದು ಅವು ಗೊಬ್ಬುದಾದ ಅಂತ ಪಂಡ ನಿಕುಲು ತಯಾರು ಮಲ್ದಿನ ಮಾತ ಬಗೆ ಇಸ ತಿಮರೆ ಆದುಪ್ಪಡು ನುರ್ಗೆ ಆದುಪ್ಪಡು ಪತ್ರೊಡೆ ಆದುಪ್ಪಡು ಉನೇನು ಪೂರ ಚೀಟಿಡು ಬರೆದು ಪಾಡ್ದೇರು ಇತ್ತೇನು ಮಲ್ಪೇರು ಪಂಡ ಒಂಜಿ ಚೀಟಿನ ಗೆಪ್ಪೇರು ಆ ಚೀಟಿಡು ಓವು ಅಟಿಲ್ದ ಪುದರ್ ಬರ್ಪುಡ ಅಕಲೆಗ್ ಇನಾಮುಗೆ ಅಂಚದು ಪನಗ ಮಾತೆರ್ಲ ನಿಕಲೆನ ಕಿಬಿ ಗೊಂಡೆ ಮಲ್ತದ ಕಾತೊಂದು ಕುಲ್ಲೆ ಓಕೆ ಸೊ ರಡ್ಡು ಪ್ರೈಸ್ ಉಂಡುಗೆ ಒಂಜಿ ಫಸ್ಟ್ ಪ್ರೈಸ್ ಅಂಚೆನೆ ಸೆಕೆಂಡ್ ಪ್ರೈಸ್ ಈ ಒಂಜಿ ಚೀಟಿನ ಓಕೆ ಬಾಬು ಬಲೆ ಏರ್ಲೋಕ್ಯಾ ಓಕೆ ಐಟ್ ಉಪ್ಪುನು ನುಗ್ಗೆ ಸೊಪ್ಪು ಪಲ್ಯ ಸೊ ನುಗ್ಗೆ ಸೊಪ್ಪು ಪಲ್ಯ ಏರ್ ಮಲ್ದೇರು ಓ ಎಸ್ ಬಾರಿ ಖುಷಿ ಆಂಡ್ ಅರ್ನ ಮೋಲೆಡು ನೀ ತೆಲಿಕೆ ಬತ್ತಂಡು ಯಾನು ನುಗ್ಗೆ ಸೊಪ್ಪು ಪಲ್ಯ ಮಲ್ತಡಲ್ಲ ಮಲ್ಲೆ ಜೇಂಕೊಂದು ಇನಾಮು ತಿಕ್ಕೊಂಡು ಬಂದ್ಬಿನ ಸೊ ಈರು ಫಸ್ಟ್ ಪ್ರೈಸ್ ಎಸ್ ಇತ್ತೆ ಸೆಕೆಂಡ್ ಪ್ರೈಸ್ ಬಾಬುಡಗೆ ಪಗ ಬಾಲೆ ಎಸ್ ಬಲೆ ಒಂಜಿ ಚೀಟಿ ಗೆಪ್ಪಲೆ ಓಲ ಗೆಪ್ಪಲೆ ಓಲ ಗೆಪ್ಲೆ ತೆಗಿ ಚಿಲಿಂಬಿದ ಅಡ್ಡೆ ತೀವುದ ಚಟ್ನಿ ಭಾನುಮತಿ ಲಲಿತಾ ಆಶಾ ಪ್ರೇಮ ಸುಲೋಚನಾ ಸುಮಾರು ಜನ ಒಲ್ಲೇರು ಬಲೆ ಬೇಗ ಬಲೆ ಈ ಒಂಜಿ ಇನಾಮುದ ಸ್ಪಾನ್ಸರ್ಸ್ ಫಸ್ಟ್ ಪ್ರೈಸ್ ಇನಾಮುನು ಕೊರ್ತಿನಗಲು ಏರ್ಪಂಡ ಶ್ರೀಯುತ ಕೇಶವ ಆಚಾರ್ಯಗೆ ಅಂಚದ ಕೇಶವ ಆಚಾರ್ಯ ಮೇರೆಗ್ಲ ಒಂಜಿ ಜೋರೈನ ಕೈತಾಟಿ ಬರಡು ರಡ್ಡನೆತ್ತ ಇನಾಮುನು ಕೊರ್ಪಿನಾರು ದಿನೇಶ್ ಆಚಾರ್ಯಗೆ ಮೇರೆಗ್ಲ ಒಂಜಿ ಜೋರೈನ ಕೈತಾಟಿ ಬರಡು ಇತ್ತ ಇನಾಮು ಪಡೆವೊಂಬಿನಗಲು ವೇದಿಕೆಗೆ ಬತ್ತದ ಇನಾಮುನು ಪಡೆಯುಡು ಪಂಡದ ಯಾನಿಕೆ ಅನ್ನೋದಿಲ್ಲ ಕೈತಾಟಿ ಬರಡು ಜೋರಾದು ಸೆಕೆಂಡ್ ಪ್ರೈಸ್ ಚಿಲಿಮಿದ ಅಡ್ಡೆ ಮಲ್ದಿ ನಗುಲ್ ಬರೋಡು ವೇದಿಕೆಗೆ ಈ ಒಂಜಿ ಇನಾಮುನು ಶ್ರೀಯುತ ದಿನೇಶ್ ಆಚಾರ್ಯ ಕೊರಡು ಪಂಡದ ಭಿನ್ನಯ ಮಲ್ತಂದುಲ್ಲೆ ಓಕೆ ಚಿಲಿಮಿದ ಅಡ್ಡೆ ಬೊಕ್ಕ ಏನ ಮಲ್ದಿ ನಿಗುಲು ತೇವುದ ಚಟ್ನಿ ಮಸ್ತ್ ಪೊರ್ತದಾಗುಂಡ ತೇವ ಮಲ್ಪೆರಿಗೆ ಏತು ಪೊರ್ತದಾಗ್ದಂಡು ಇನಿಯೇ ಓಕೆ ಆಗಲಿ ಎಡ್ಮ ಗಂಟೆ ಶುರು ಮಲ್ದಿರ್ಗೆ 11 ಗಂಟೆ ಮುಟ್ಟ ಸಮಯ ಉಂದಾತನ ಮಲ್ಲೆ ಜಾಂಡನಿಗಲಿ ಒಂಜಿ ಇನಾಮು ಕೊರಿಯರತೆ ಎಸ್ ಕೈತಾಟಿ ಪೂಜೆ ಒಟ್ಟಿಗೆ ತಂದೆ
ಓಕೆ ಸೊ ಅಂಚಂಡ ಆಟಿಡೊಂಜಿ ದಿನತ್ತ ಖಾದ್ಯಲೋಡು ವಿನ್ನರ್ಸ್ ಆಯ್ನಿ ಸುರೂತ ಪ್ಲೇಸ್ ಏರೆಗ ನುರ್ಗೆ ತೊಪ್ಪುಗು ಇಸ ಪರ್ಸನ್ ಬುಡ್ಚಿ ನಮಕ್ ಖಾದ್ಯ ಬೋಡು ಒಂಜಿ ನುರ್ಗೆ ತೊಪ್ಪುಗೆ ರಡ್ನೆ ತೈ ನಮು ಪೋತಿನಿ ಚಿಲ್ಮಿದ ಅಡ್ಡೆ ಬಕ ತೇವುದ ಚಟ್ನಿಗೆ ಅವೇ ಮೇಯ್ನ್ ತೇವುದ ಚಟ್ನಿ ನಮಕ್ ಮೇಯ್ನ್ ಮಲೆ ಜೀತೆ ಗೊಬ್ಬು ಗೊಬ್ಬರ ರೆಡಿ ಆಯ್ತಾರೆ 7 ಜನ ಯಾವು ಓಕೆ ಓಕೆ ಸೊ ಮುಲ್ಪಕ್ಕೆ ನೋಡು ಯಾನ್ ಮೊಗಲಿಡ ಚೇರ್ ಕನಲೆ ಬಂಡೆ ಚೇರಿಡು ಕುಲ್ಲೇರಿ ಬಂಡೇನೆ ಇಜ್ಜತೆ ಬಾರಿ ಶೋ ಕೊಡ್ಪುದೋಂಡೇರು ಮೊಗಲ್ ಬತ್ತೇರು ಕುಲಿಯರು ಎಸ್ ಓಕೆ ಸೊ ದಾದ ಮಲ್ಪೆ ಬಂಡ ಚೇರನ್ನು ಎದುರುಡುದಿಲ್ಲ ಈಗನ್ನ ಚೇರನ್ನು ಎದುರುಡುದಿಲ್ಲ ಇತ್ತೆ ನಾನು ಪರ್ದದಿಪ್ಪೆ ನಿಕುಲು ಕೈನು ಯೂಸ್ ಮಲ್ಪಂದೆ ಕೈನ ಉಪಯೋಗ ಮಲ್ಪಂದೆ ಪರ್ದದ ಚೂಲಿ ಬಾಯಿಡೆಗೆ ಪೋಡು ಓಕೆ ಬಗತ್ ತಿನ್ನೋಡು ಪರ್ದು ಫುಲ್ಲು ತಿನ್ನೋಡು ಅಂದಿಜಿ ಸುರುಕು ಏರು ಪರ್ದಿದ ಚೂಲಿಗೆ ಪೇರು ಆ ಕಲೆಗೆ ಫಸ್ಟ್ ಪ್ರೈಸ್ ಸೆಕೆಂಡ್ ಏರ್ಗೆ ಪೇರು ಆ ಕಲೆಗೆ ಸೆಕೆಂಡ್ ಪ್ರೈಸ್ ಪೂರಗೆಲ್ಲ ರೆಡಿ ಇಲ್ಲ ರೇ ಯೋರ್ ಟೈಮ್ ಸ್ಟಾರ್ಟ್ಸ್ ನೌ ಸ್ಟಾರ್ಟ್ ಕೈ ಪಿರ ಚೇರ್ದ ಮಿತ್ತದಿಲ್ಲ ಮಲ್ಲೆಜ್ಜಿ ಅಯ್ಯೋ ದೇವರೇ ಎಂಚಿನ ಓಕೆ ಸೊ ಮೇರೆಗೆ ಫಸ್ಟ್ ಪ್ರೈಸ್ಗೆ ಓಕೆ ಸೊ ಸೆಕೆಂಡ್ ಏರೆಗೆ ಸೆಕೆಂಡ್ ಇರ್ಗೆ ತರತೆ ಓಕೆ ಎಸ್ ಉಂತಲೆ ಸೊ ವಿನ್ನರ್ ಆತೇರು ಇರ್ನ ಪುದರ್ ಶ್ರೀಯುತ ವಿಶ್ವ ಮೇರೆ ವಿನ್ನರ್ ಆತೇರು ಅಂಚನೆ ಶಂಕರ್ ಸರ್ ಮೇರೆ ರನ್ನರ್ ಆತೇರು ಸೊ ರನ್ನರ್ಸ್ ಅಂಚನೆ ಮಾತ ಪಾರ್ಟಿಸಿಪೆಂಟ್ಗಳ ಉಡಲದ ಇಂಜಿನ ಸೊಲ್ ಮೇಲೆ ಈ ಒಂಜಿ ಇನಾಮನು ಕೊರೆಗೆ ನಮ್ಮ ಇನಿತ ಗೆಸ್ಟ್ ಅತಿಥಿ ಆಯ್ನ ಚಿತ್ತಿನ ಶ್ರೀಮತಿ ಡಾಕ್ಟರ್ ಪ್ರತಿಮಾ ಜಯಪ್ರಕಾಶ್ ಮೇರೆ ವೇದಿಕೆಗೆ ಬರಡು ಬಂಡದ್ಯಾನ ಭಿನ್ನಯ ಮಲ್ತಂದಲ್ಲೇ ಫಸ್ಟ್ ಪ್ರೈಸ್ ವಿಶ್ವ ಆಟಿ ಪಂಡ ನಮಕ್ ನೆನಪಾಪಿ ನಂಚಿತಿ ನಾವು ಆಟಿ ಕಳೆಂಜೆ ಅದೇ ಆಟಿ ಕಳೆಂಜೆ ದಾಯಗ್ ಬರ್ಪೇರು ಊರು ಕೊಡಿ ಕಡೆ ತಿರುಗುವೇರು ಪಂಡದ ಏರಾಂಡಲ್ ಒಂಜಿ ರಡ್ಡು ಪಾತೆರ ಪನೋಲಿ ಆಟಿ ಕಳೆಂಜ ಅನ್ನೋದೊಂದು ಸಂಪ್ರದಾಯ ಅದು ಹಿಂದಿನಿಂದಲೂ ಬರ್ತಾ ಇದ್ದದ್ದು ಈಗ ಸ್ವಲ್ಪ ಕಡಿಮೆ ಆಗಿದೆ ಆದ್ರೂ ಅದು ಚಾಲು ಇದೆ ಮನೆಯಲ್ಲಿರುವ ರೋಗ ರುಜಿನಗಳು ಅಥವಾ ನಮ್ಮ ಸುತ್ತಮುತ್ತ ಇರುವ ರೋಗ ರುಜಿನಗಳನ್ನು ತಡೆಯಲಿಕ್ಕೆ ಆಟಿ ಕಳೆಂಜ ಬರುವುದು ಅನ್ನೋದೊಂದು ಸಂಪ್ರದಾಯ ನಾವು ನಂಬಿಕೊಂಡು ಬಂದಿರುತ್ತೇವೆ ಸೊ ಆಟಿ ಕಳೆಂಜೆ ಪನ್ಪಿ ನಾವು ನಂಬಿಕೆಗೆ ಇತ್ತೆಲ್ಲ ಮಸ್ತ್ ಕಡೆಟ್ ಈ ಒಂಜಿ ಆಚರಣೆ ನಡತೊಂದು ಬರೊಂದುಂಡುಗೆ ಸೊ ರೋಗ ರುಜಿನ ಇತ್ತಿನ ಪೂರ ದೂರ ಮಲ್ಪೆರೆಗೆ ಬೋಡದು ಆಟಿ ಕಳೆಂಜೆ ಇಲ್ಲಗ ಬರ್ಪೆರು ಎಂದು ಪನ್ಪಿನ ಒಂಜಿ ವಾಡಿಕೆ ಉಂಡು ಓಕೆ ಇತ್ತೆ ಎನ್ನ ಪ್ರಶ್ನೆ ದಾದ ಅಂದು ಕೇಂಡ ಪ್ರಶ್ನೆನ ಸರಿಯಾದ ಕೇಳಲೆ ಇನಾಮನು ಪಡೆವಲ್ಲೆ ಪ್ರಶ್ನೆ ದಾದ ಅಂದು ಪಂಡ ಆಟಿ ಕಳೆಂಜೆ ಉಲ್ಲೆರತೆ ಅರ್ನ ಕೈಟ್ ಒಂಜಿ ಕೊಡೆತಲಕ್ಕ ಒಪ್ಪುಂಡು ಅಂದೆ ಆಟಿ ಕಳೆಂಜೆ ಅರ್ನ ಕೈಟ್ ಒಂಜಿ ಕೊಡೆತಲಕ್ಕ ಒಪ್ಪುಂಡು ಐಕ್ ತುಳುಟು ದಾದ ಪನ್ಪೇರು ಓಕೆ ಸೊ ಈ ಒಂಜಿ ಇನಾಮು ರಘುವೀರ್ ಎಸ್ ಶ್ರೀಯುತ ರಘುವೀರ್ ಮೇರೆ ಇನಾಮನು ಪಡೆದರು ಅರ್ನ ಬಾಯಿಡೆ ನಮಕೇನ್ಗ ಆಟಿ ಕಳೆಂಜೆ ಬಸೊಮ್ಮಿ ನಂಚಿತಿನ ಕೊಡೆಕ್ ದಾದ ಪನ್ಪೇರು ಪಂಡದು ಓಕೆ ತತ್ರ ಅಂದು ಪನ್ಪ ನಮ ಗೊತ್ತಾಂಡಿ ತುಳುಟು ನಮ ತತ್ರ ಅಂದು ಪನ್ಪ ಸುಧಾಕರ್ ಆಚಾರ್ಯ ಮೇರೆ ಬತ್ತದ ಇನಾಮನು ಕೊರೋಡು ಪಂಡದು ಕೇನೊಂದುಲ್ಲೆ ಸೊ ಪೊಂಜೋ ನಗಲ್ ಬತ್ತೇರೆ ಅಂಜೋ ನಗಲ್ ಬಲೆ ಓಕೆ ಸೊ ಗೇಮ್ ದಾದ ಅಂದು ಪಂಡ ಇತ್ತೆ ಸಾಂಗ್ ಪ್ಲೇ ಆಪುಂಡು ಸಾಂಗ್ ಪ್ಲೇ ಅನ್ನಾಗ ಐಟೆ ಕೆಲವು ವಸ್ತುಲೇನೆ ಅಂದೀತೆ ಆ ವಸ್ತುಲೇನೆ ನೀಕು ರಬಕ್ಕ ಪತ್ತದು ಡ್ಯಾನ್ಸ್ ಮಲ್ಪಡು ಓಕೆ ರೆಡಿ ಇತ್ತೆ ಸುರುತ್ತ ಪದ ಓ ಒಂದು ಕೇಂಡ ಮ್ಯೂಸಿಕ್ ಪ್ಲೀಸ್ ಇತ್ತೆ ಮ್ಯೂಸಿಕ್ ಸ್ಟಾರ್ಟ್ ಆತಂಡು ಅವು ಮ್ಯೂಸಿಕ್ ಓವೊಂದು ಪನ್ನಡ ಈ ನಿಂಬೆ ಹಣ್ಣಿನಂತ ಹುಡುಗಿ ಬಂದ್ಲು ನೋಡು ಹೇ ಬಾಲು ಪನ್ಪಿನಂಚಿತ್ತಿನ ಪದ ಬಾರಿ ಪಿರಾಕದ ಪದ ಬಾರಿ ಶೋಕದ ಪದ ಅಲ್ಲ ಅವೆನ್ನು ರಪ್ಪ ಆಗಲು ಗೆಸ್ ಮಲ್ತೇರು ಎಂಕಲಿಗೆ ಮುಲ್ಪ ಯೂಟ್ಯೂಬುಡು ಮ್ಯೂಸಿಕ್ ಪಾಡ್ರೆಗಿಜ್ಜಿ ಐಕ್ ಬೋಡದು ಯಾನೇ ಈ ಒಂಜಿ ಪದವನ್ನು ಪನ್ನೊಂದುಲ್ಲೆ ಅವೇನು ಬಾರಿ ಬೇಗ ಆಗಲು ಓ ಪದ ಪನ್ಪಿನವೇನು ನಾಡು ಬತ್ತಿಯರು ಅಲ್ಪ ಇತ್ತಿನ ಪೂರ ಐಟಮಲ್ಲ ಚೆಲ್ಲ ಪಿಲಿ ಮಲ್ತು ಪಾಡಿಯರು ತೂವಲಿ ನಿಗಲು ಅತ್ತು ಯಾನು ದೀತಿನ ಪೂರ ಐಟಮ್ ಚಲ್ಲ ಪಿಲಿ ಮಲ್ತು ಪಾಡಿಯರು ಯಾನ್ ಕೂಡ ನಾಡು ಎಂಕ್ ಬೋಡೈನ ಐಟಮ್ ಉಂಡಿಜ್ಜಂದು ಮಲ್ಲೆಜಿ ಬಾರಿ ಶೋಕುಡೆ ಅವು ಈ ನಿಂಬೆ ಹಣ್ಣಿನಂತ ಹುಡುಗಿ ಪನ್ನೋಡು ದುಂಬೆ ಯಾರು ಅವೇನು ಪೋದು ಗೆಸ್ ಮಲ್ತದೇರು ಥ್ಯಾಂಕ್ ಯು ದೀಲಲ್ಪ ಸೊ ವಿನರ್ ಆತೇರು ಇತ್ತೆ ರಡ್ಡನೆತ್ತ ಸಾಂಗ್ ಪ್ಲೇ ಆ್ಯಂಡ್ ಅವು ಸಾಂಗ್ ಓವೊಂದು ಪನ್ನಡ ಮಾತೆರೆಗ್ಲ ಇಷ್ಟೊಪ್ಪು ನಂಚಿತ್ತಿನ ಕನ್ನಡ ಸಾಂಗ್ ಯಾರೆ ನೀನು
ರೋಜಾ ಹೂವೆ ಪನ್ಪಿನ ಬಾರಿ ಪೊರ್ಲುದ ಸಾಂಗ್ ಅವು ಸಾಂಗ್ ಆಪಿನೇ ತಡ ಆ ಒಂಜಿ ಪೊಂಜೊ ಪೋದು ರಪಕ್ಕ ರೋಜುನು ಗೆತ್ತೊಂದು ಬಾರಿ ಶೋಕುದ ಒಂಜಿ 2 ಸ್ಟೆಪ್ ಪಾಡಿಯರು ನಿಗಲ್ ತೂವಲಿ ಬಾರಿ ಶೋಕು ಡ್ಯಾನ್ಸ್ ಮಲ್ದೇರು. ಓಕೆ ಅವು ರೋಸ್ ಮಾತ್ರ ಉಂಡತಿ, ರೋಜಾ ಹೂವು ಮಾತ್ರ ಬಾರ್ದು ಪೋಡ 10 ಜನನೇ ಕೆಟಾಕ್ ಮಲ್ತೇರು ಮಲ್ಲೆಜಿ ಬಾರಿ ಶೋಕುಡೆ ಡ್ಯಾನ್ಸ್ ಮಲ್ತಿದ್ದೇರು ಇರೆಗ್ ರಡ್ಡನೆ ತೈ ನಾಮು. ಓಕೆ ಇತ್ತೆ ಜಸ್ಟ್ ಫಾರ್ ಫನ್ ನಾನೊಂಜಿ ಪದ ನಿಖಲೇನ ದುಂಬಗ ಬರ್ರೆಗೊಂಡು ಇತ್ತೆ ಮೂಜಿನೆತ್ತ ಪದ ಒಂಜಿ ಪ್ಲೇ ಆತಂಡು ಅವು ಒಂದು ಕೇಂಡ ನಮ್ಮ ನಟಿ ಕನ್ನಡದ ನಟಿ ಮಾಲಾಶ್ರೀ ಉಳ್ಳರತೆ. ಮಾಲಾಶ್ರೀ ಒಂಜಿ ಅಭಿನಯಿಸಿದ ನಂಚಿತ್ತಿನ ಒಂಜಿ ಚಿತ್ರದ ಪದ ಅವು ಒಂದು ಪಂಡ ಜಟಕ ಕುದುರೆ ಹತ್ತಿ ಪ್ಯಾಟೆಗೋಗಮ್ಮ ಪನ್ಪಿನ ಬಾರಿ ಶೋಕದ ಪದ ಅವುಲಂಚೆನೆ ಮ್ಯೂಸಿಕ್ ಕೇನಿ ಕೂಡ್ಲೇನೆ ಅಲ್ಪ ಒಂಜಿ ಪೊಂಜಿ ಒಪ್ಪೋದು ಬೀಡ ಜರ್ದ ಬೀಡ ತಿಂತ ಸರ್ಗ ಏರಮ್ಮ ಪನ್ಪಿನ. ಸೊ ಬೀಡೋನು ರಪಕ್ಕ ಪೋದು ಗೆತ್ತೇರು ಅಂಚೆನೆ ಬೊಕೊಂಜಿ ಪೊಂಜವು ಬಾರಿ ಶೋಕುಡೆ ಒಂಜಿ 2 ಸ್ಟೆಪ್ ಪಾಡ್ದೇರು ತೂವ ಅವು ಜಟಕ್ಕ ಕುದುರೆ ಬೈದಿನೇಜಿ ಅವೇರ್ ದುಂಬ್ಯಾರ್ ಗೆಸ್ ಮಲ್ದೇರು ಉಂದೆ ಪನ್ಪಿನಿ ಓಲ್ಡ್ ಈಸ್ ಗೋಲ್ಡ್ ಅಂದೆ ಎವರ್ ಗ್ರೀನ್ ಸಾಂಗ್ಸ್ ಒಂದು ಪುರ ಈಚೆ ಇತ್ತೆ ಅಕೇರಿದ ಪದ ಕಡೇಕ್ ಬಾರಿ ಒಂಜಿ ಓಲ್ಡ್ ಸಾಂಗ್ ಅಂದೆ ಪನೊಲಿ ಸೂಪರ್ ಹಿಟ್ ಆತಿನ ಸಾಂಗ್ ಅಂದೆ ಪನೊಲಿ ಅವು ಒಂದು ಕೇಂಡ ಕರಿಮಣಿ ಮಾಲೀಕ ನಾನೆಲ್ಲ ಪನ್ಪಿನ ಚಿತ್ತನ ಒಂಜಿ ಸಾಂಗ್ನ ಪ್ಲೇ ಮಲ್ದೆ ಅಂಕಲ್ ತುಲೆ. ಓಕೆ ಬಾರಿ ಶೋಕುಡೆ ಅತೆ ನಮನೊಂಜಿ ಸಂಗೀತದ ಪ್ರಪಂಚಗೆ ಕೊನೊಂದು ಪೋಡು ಅಂತ ಪನೋಲಿ ಅತೆ ಎಸ್ ಹೊರ ಗೊಬ್ಬು ದಿನಗಲೆಗ್ಲ ಈ ಒಂಜಿ ಗೇಮ್ದ ವಿನ್ನರ್ಸ್ ಅಂಚನೆ ರನ್ನರ್ಸ್ ಮೊಕ್ಲೆಗ್ ಜೋರೈನ ಕೈ ತಾಟಿ ಕೊರಡು ಪಂಡ ಧ್ಯಾನ ಭಿನ್ನಯ ಮಲ್ತೊಂದುಲೆ. ಈ ಒಂಜಿ ನಾಮನು ಕೊರ್ರೆಗ್ ಅಶೋಕ್ ನವೀನ್ ಆಚಾರ್ಯ ಮೇರು ವೇದಿಕೆಗೆ ಬರೋಡು ಪಂಡ ಧ್ಯಾನ ಕೇನೊಂದುಲೆ ಅಂಚನೆ ಈ ನಾಮನು ಪಡೆಯುನಗಲ ವೇದಿಕೆಗೆ ಬರೋಡು ಪಂಡದ ಭಿನ್ನಯ ಮಲ್ತೊಂದುಲೆ. ಸುರುತ ಇನಾಮು ರಘುವೀರ್ ಮೇರೆಗ್ ಕೊರಡು ಪಂಡ ಧ್ಯಾನ ಭಿನ್ನಯ ಮಲ್ತೊಂದುಲೆ. ರಡ್ಡನೆತ್ತ ಇನಾಮನು ದಿವ್ಯಾ ಮೇರು ಪಡೆಯೊಂದೇರು. ಈ ಒಂಜಿ ಇನಾಮನು ಲತಾ ಕೊರಡು ಪಂಡದ ಭಿನ್ನಯ ಮಲ್ತೊಂದುಲೆ. ಒಂಜಿ ಕ್ವಶನ್ ಕೇಳುವೆ ದಾದಂದು ಪಂಡಡ ಸುರೂಕು ರಿಲೀಸ್ ಆತಿನ ತುಳು ಚಲನಚಿತ್ರವು ಫಸ್ಟ್ ರಿಲೀಸ್ ಆತಿನ ತುಳು ಚಲನಚಿತ್ರವು ಎಸ್ ಏರ್ ಬನ್ನಿ ಎಸ್ ಕರೆಕ್ಟ್ ಉತ್ತರ ಪಂಡ್ಯರು ಇದೇವಲ್ಲ ಒಂಚೂರು ಉದರ್ ಎಂಚ ಪ್ರಜ್ವಲ್ ಪನ್ಪೇರು. ಓಕೆ ಓಕೆ ಎನ್ನ ತಂಗಡಿ ಒಂದು ಸುರೂಕು ರಿಲೀಸ್ ಆತಿನ ಚಲನಚಿತ್ರ ಇದಕ್ಕೆ ತಂಗಡಿ ಇಲ್ಲದೆ. ಓಕೆ ಅರ್ನ ಪುದರ್ದದೆ ಪೂಜಾ. ಓಕೆ ಪ್ರಜ್ವಲ್ ಬಕ ಪೂಜಾಗೆ ಅರ್ನ ತಂಗಡಿ. ಸೊ ಈ ಒಂಜಿ ಗಿಫ್ಟ್ ತಂಗಡಿಗೆ ಕೊರ್ಲೇವೆ. ಓಕೆ ಎಸ್ ಓಕೆ ಈ ಒಂಜಿ ಇನಾಮನು ಕೊರೆಗ ಶ್ರೀಮತಿ ಇಂದಿರಾ ಮೇರು ಬರೋಡು ಪಂಡದ ಭಿನ್ನಯ ಮಲ್ತೊಂದುಲೆ. ಎಸ್ ಕೈ ತಾಟಿ ಬರಡು ಏನೇರು ಪುರ ಗೊಬ್ಬುದರ ಅಕಲಿಗೆ ಮಾತೇರಿಕ್ಲ ಉಡಲದ ಇಂಜಿನ ಅಸಲ್ ಮೇಲೆ ಅಂಚೆನೆ ಇತ್ತೆ ಅಕೇರಿದ ಪ್ರಶ್ನೆಡು ಈನಿತ ಈ ಒಂಜಿ ಗೊಬ್ಬುದ ಗೌಜಿ ಗಮ್ಮತ್ತನ ಯಾನ್ ಮುಗಿತಲದ ಚುಕ್ಕೆ ನದಿ ಒಂದರೆ ಆ ಕ್ವಶನ್ ದಾದಂದು ಪನ್ನಡ ತಗ್ಗದ ದೇವಸ್ಥಾನಗ್ ಬಗ್ಗದ ನಮಸ್ಕಾರ ಮಲ್ಪುವೆರ್ಗೆ ಜಿ ಉತ್ತರ ಒಂಚೂರು ಪ್ರಾಯದಗಲಿಡನೆ ಬರ್ಪುಡು ಹೌದು ಹೇಗೆ ಬಂದು ಯಾರೇ ಬಂದ್ಪೇರು ಬೇರೆ ಬಂಡೇರು. ಓಕೆ ಥ್ಯಾಂಕ್ ಯು. ಸೊ ತಗ್ಗದ ದೇವಸ್ಥಾನಗ್ ಬಗ್ಗದ ನಮಸ್ಕಾರ ಮಲ್ಪುವೆರ್ಗೆ ಅವು ದಾದಂದು ಪಂಡ ಗಟ್ಟಿ ಬನ್ನಿ ಎಸ್ ದಾದಂದು ಪಂಡ ದಿಕ್ಕೇಲು ನಮ್ಮ ಸುರೂತ ಕಾಲಡು ದಾದ ಮಲ್ತೊಂದಿತ್ತ ಕಾಣೆ ಲಕ್ಕುನು ಅಟಿಲ್ದ ಕೋಣೆಗೆ ಪೋಪಿನಿ ದಿಕ್ಕೇಲಡು ಉಪ್ಪು ನಂಚಿತಿನ ದುಮ್ನಾನಿದ ಬೊಣ್ಣೆನ ಕಲೆಪಿನಿ ಬೊಕ್ಕ ಆ ಬೊಣ್ಣೆನ ಉಪಯೋಗ ಮಲ್ತದು ಬಾಜನ ತೆಕ್ಕೊಂದಿತ್ತ ಅಂದದೆ ಆಂಡ ಇನಿಕ್ ಕಾಲ ಬದಲಾತಂಡು ಕಾಲಗು ತಕ್ಕ ಕೋಲ ಕಟ್ಟೋಡಾತಂಡು ಏನು ಮಲ್ಪ ಪಂಡ ಕಾಂಡೆ ಲಕ್ಕುವ ಮೊಬೈಲ್ ತೂಪ ವಾಟ್ಸ್ಆ್ಯಪ್ ತೂಪ ಯಾನ್ ಪಾರ್ದಿನ ಸ್ಟೇಟಸ್ 8 ಜನ ತು ಏರ್ದುಪ್ಪ ಇವನ್ ಯಾನ್ಲ ಯಾನ್ ಪಾರ್ದಿನ ಯೂಟ್ಯೂಬ್ದ ವಿಡಿಯೋ ಏತ್ ವ್ಯೂಸ್ ಆತಂಡು ತೂಪೆ. ಸೊ ಕಾಲ ಬದಲಾತಂಡು ಕಾಲಗು ತಕ್ಕ ಕೋಲ ಕಟ್ಟೊಂದುಲ್ಲ ಮಲ್ಲೆಜ್ಜಿ ಕಾಲಗು ತಕ್ಕ ಕೋಲನ್ನು ಕಟ್ಟ ಒಂದು ಉಲ್ಲೇರು ಪನ್ಪಿನವು ನಿಜ ಪಾತೆರ ಅಡ ಬಾರಿ ಪೊರ್ಲುದ ಉತ್ತರನು ಕೊಡ್ತಾರೆ ಇರ್ನ ಪುದರ್ ಎಂಚ ಜಯಂತಿ ಮೇರೆಗ ಒಂಜಿ ಜೋರೈನ ಕೈ ತಾಟಿ ಬರಡು. ಈ ಒಂಜಿ ಇನಾಮನು ಕೊರೆಗ ಶ್ರೀಮತಿ ಜಾನಕಿ ಮೇರು ವೇದಿಕೆಗೆ ಬರೋಡು ಪಂಡದ ಭಿನ್ನಯ ಮಲ್ತೊಂದುಲ್ಲೆ. ಯಾನ್ ಎಕ್ಕಾಡೇಡ್ದು ಇಂಚಿಲ ಮೇರೇನೆ ಕಾತೊಂದಿತ್ತಿ ಏನಕ್ಕೆ ಪಂಡ ಪೋಯ್ಸಲತ ನಮ್ಮ ವಿನ್ನರ್ ಅತೆ ಕುಡುತ ಚಟ್ನಿ ಎಂಚ ಮಲ್ಪುನಂದು ಪಂತೇರು ಮೇರು ಬಾರಿ ಶೋಕುಡು ಬೊಕ್ಕ ಪನ್ಪಿನ ಒಂಜಿ ಒಂದು ಪದವನ್ನು ಯೂಸ್ ಮಲ್ಪಂದೆ ಕುಡುತ ಚಟ್ನಿ ಎಂಚ ಮಲ್ಪುನಂದು ಪನ್ಪಿನ ಒಂಜಿ ಪೊರ್ಲುದ ಒಂಜಿ ಅಟಿಲನ್ನು ನಿಗಲಿ ಪೂರಗಲಿ ತೋಜದು ಕೊಡ್ತೇವೆ. ಎಸ್ ಧನ್ಯವಾದಗಳು. ಇಂಚಿನ ಒಂಜಿ ಗಣ್ಯ ವ್ಯಕ್ತಿಲೇನ ನಡುಟು ಎಂಕೊಂಜಿ ಅವಕಾಶ ಸಿಕ್ಕಿ ನಾವು ಎನ್ನ ಪುಣ್ಯ ಅಂತ ಪನ್ನೊಂದು ಇನ್ನಿತ ಈ ಒಂಜಿ ಪೊರ್ಲುದ ಲೇಸಿಗೆ ಮುಗಿದಲದ ಚುಕ್ಕೆನದಿ ಒಂದಲೆ ಧನ್ಯವಾದಗಳು ಮಾತೆರೆಗ್ಲಿ ಏನೇರಿ ಅವಕಾಶ ಕೊರಿಯರು ಧನ್ಯವಾದ.
ತುಯರು ಒಂಜಾತ್ ಗೌಜಿ ಗದ್ದಲೊಡು ಒಂಜಾತ್ ಗೊಬ್ಬುಲೇನು ಯಾನು ಕಾಳಿಕಾಂಬ ಭಜನಾ ಮಂಡಳಿ ಮಾತ ಸದಸ್ಯರೆಗ್ಲ ಗೊಬ್ಬಾಯ ಅಂಚೆನೆ ಆಡ್ಬಕ ಲಾಸ್ಟ್ಗೆ ಎಂಕುಲು ಒಣಸಗಂದು ಪೋಯ ಒಣಸು ಸುರುವಾನ ಒಂಜಿ ಗಂಟೆ ಆದಿತ್ತುಂಡು ಪೂರಗಲೆಗ್ಲ ಜೋರುಡೆ ಬಡ ಹೊಂದಿತ್ತುಂಡು ಅಕುಲು ಬೇಗ ಕಾಣೆ ಬೇಗ ಲಕ್ಕದು 31 ಬಗೆ ಖಾದ್ಯೋಲೇನು ತಯಾರು ಮಲ್ತದು ಕನತದಿತ್ತೆರು ಆ 31 ಬಗೆ ದಾಯಿಗೆ ಮಲ್ಪುವೆರಂದು ಕೇನಡ ಆಟಿದ ತಿಂಗೊಳ್ಡು 31 ದಿನ ಉಂಡಿಗೆ ಆ 31 ದಿನಲ ಸುರುತ ಕಾಲುಡು ಬಡಪತ್ತಿತ್ತನ್ಗೆ ಅಂಚದ ಅಪಗದ ಟೈಮ್ ನಮಕ್ ಒಣಸುಂಡ್ರೆಗ್ಲ ಮಸ್ತ್ ಬಂಗಗೆ ಅದಾಗ ನಮ್ಮ ಪರಿಸರನು ಅರಸೊಂದು ಪೋಪಗೆ ನಮಕ್ ಬೋಡಾಯಿನ ಆಹಾರನು ನಾಡೊಂದು ಅಂಚಿನ ಸಮಯಡು ನಮ್ಮ ಈ ಒಂಜಿ ಖಾದ್ಯಲೇನು ಪೂರ ಮಲ್ತೊಂದಿತ್ತಗೆ ಆಂಡ ಇನ್ನಿತ ದಿನೊಟ್ಟು ಆಟಿಡೊಂಜಿ ದಿನ ಪನ್ಪಿನಂಚಿತ್ತಿನ ಒಂಜಿ ಆಡಂಬರ ಅದು ಪೋತುಡು ಆಂಡಲ ಕಾಳಿಕಾಂಬ ಭಜನಾ ಮಂಡಳಿ ಮಹಿಳಾ ಭಜನಾ ಮಂಡಳಿದ ಸದಸ್ಯರು ಏರುಲ್ಲೇರ ಅಕ್ಕುಲು ಕಡೇಕು ಒಂಜಿ ಬರೀ ಪೊರ್ಲುದ ಮೆಸೇಜ್ ಕೊರಿಯರು ಅವು ದಾದಂದು ಪನ್ನಡ ಅಲ್ಪ 31 ಬಗೆ ಇತ್ತಿಡು ಅಣ್ಣ ನಿಕಲೆಗೆ ಓವು ಬೋಡು ಅವೇನು ಮಾತ್ರ ನಿಕಲೆ ಓವು ಅಗತ್ಯ ಉಂಡು ತಿನ್ರೆಗ್ ಅವೇನು ಮಾತ್ರ ಗೆತ್ತೊಲ್ಲೆ ಓವು ಬೊಡ್ಚಿ ಅವೇನು ಗೆತ್ತ ನೋಡ್ಚಿ ಏನಕ್ಕೆ ಪನ್ನಡ ಆಹಾರ ಪನ್ಪಿನಂಚಿತ್ತಿನ ಅವು ದೇವೇರು ಅವೇನು ವ್ಯರ್ಥ ಮಲ್ಪೋಡ್ಚಿ ಪನ್ಪಿನ ಒಂಜಿ ಬರೀ ಪೊರ್ಲುದ ಮೆಸೇಜ್ ಕೊರಿಯರು ಎಂಕ ಅವು ಮಸ್ತ್ ಖುಷಿ ಅಂಡು ನಮ್ಮ ಓಲ್ಲಾತೆ ಆಹಾರ ಪದಾರ್ಥವನ್ನು ವ್ಯರ್ಥ ಮಲ್ಪೆರೆ ಪೋರೆ ಬಲ್ಲಿ ತುಲಿ ವೆರೈಟಿ ಕಡಲೆ ಗಸಿ ಅದು ಉಪ್ಪಡು ಆಡ್ಬಕ್ಕ ಒಂದು ಪೆಲಕೈದ ಗಟ್ಟಿ ಆಡ್ಬಕ್ಕ ಪತ್ರೊಡೆ ಇಂಚ ಮಸ್ತು ಬಗೆತ ಆಹಾರ ಇತ್ತಂಡು ಯಾನ್ಲ ಬಂಜಾರ ತಿಂದದು ಆಡ್ಬಕ್ಕ ಅಲ್ತಿರ್ದು ಎಂಕುಲ್ ಪಿದಡಿಯ ಇತ್ತೆ ವಿಡಿಯೋನು ತೂಯರು ಒಂಜಾತ್ ಗೊಬ್ಬುಲೇನು ಗೊಬ್ಬಯ ಯಾನ್ ಲಾಕಲ್ ನೋಡು ಜೋಕುಲಾದೆ ಗೊಬ್ಬಿಯೆ ಆಡ್ಬೇಕು ಒಂಜಾತ್ 31 ಬಗೆ ತಿಂಡಿ ತಿನಸು ಮಲ್ತಿತ್ತೇರು ಅವೇನು ಪೂರ ಬಂಜಾರ ತಿಂದದು ಇತ್ತೆ ವಿಡಿಯೋನು ಎಂಡ್ ಮಲ್ತಂದುಲ್ಲೆ ಪೋಯಿನ ವರ್ಷ ಮಲ್ದಿನ ವಿಡಿಯೋ ನಾನು ಡಿಸ್ಕ್ರಿಪ್ಷನ್ ಐತೊಂಜಿ ಲಿಂಕ್ನು ಪಾಡುವೆ ಏರೇರು ಪೋಯಿ ವರ್ಷದ ಆಟಿಡೊಂಜಿ ದಿನದ ಕಾರ್ಯಕ್ರಮದ ವಿಡಿಯೋ ತೂತಿದ್ದಾರ ಅಕ್ಕಲು ಪೋಯಿ ವರ್ಷದ ವಿಡಿಯೋನ ತೂಲೆ ಅಂಚೆನೆ ಈ ಸಲದ ವಿಡಿಯೋನ ತೂಲೆ ನಿಕಲ ಫ್ಯಾಮಿಲಿ ಮೆಂಬರ್ಸ್ ಒಟ್ಟಿಗೆ ಈ ಒಂದು ವಿಡಿಯೋನ ಶೇರ್ ಮಲ್ಪಲೇನು ಬಂದು ನಾನು ಒಂಜಾತ್ ಎಡೆಡ್ ವಿಡಿಯೋದೊಟ್ಟಿಗೆ ಯಾನ್ ನಿಕ್ಲೇನ ದುಂಬಗ ಬರ್ಪೆ. ದಿಸ್ ಇಸ್ ಪ್ರಿಯಾಂಕಾ ಸಂತೋಷ್ ಸೈನಿಂಗ್ ಆಫ್ ಮಾತಾರೆಗ್ಲಾ. Bye bye.